ಮಾತೆರ್ಗ್ಲ ಸೊಲ್ಮೆಲು. ಕಬಿತೆದ ಶೀರ್ಷಿಕೆ ಎಕ್ಕಲೆದ ಮೋಕೆ. ಇನಿ ಊರುಡ್ದು ಬನ್ನಗನೆ ಗೊತ್ತಾಂಡ್ ವಿಷಯ, ತೂನಗನೆ ತೆರಿಂಡವು. ಬೀಗ ದೆತ್ತದು ಬರ್ಪುನಾತೆ ಕುಕ್ಕು ಪೆಲಕ್ಕಾಯಿ ದೀಯರ ಅಟ್ಟಿಲ್ದ ಕೋಣೆದುಲಾಯಿ ಕಾರು ಮಿತ್ತು ಮಲ್ತು ಬೂರ್ನ ಎಕ್ಕಲೆನ ತೂದೇ ಗೊತ್ತಾಂಡ್ ಜೀವೊ ಪೋತುಂಡು. ಎಕ್ಕಲೆ ಬಜಿ ಎಲ್ಯ ಸುರುಟ್ಟು ತೂನಗ ಅವು ಎಲ್ಯ ಬಾಲೆ ಇತ್ತೆ ಈತು ಮಲ್ಲ ಆಂಡ ಜೀವೊ ಇಜ್ಜೆತ್ತ. ಯಾನ್ ಅಟ್ಟೆಲ್ದ ಕೋಣೆಡುಪ್ಪುನಗ ಏಪಲ ಬರೋಂದಿತ್ತುಂಡು. ಯಾನ್ ಪಾಡ್ನ ಲಕ್ಷ್ಮಣ ರೇಖೆ ತೂದು ಮೀಸೆ ನಲಿಪಾದು ಪಿರ ಪೋವೊಂದಿತ್ತುಂಡು. ಮನಸ್ಸಿಜ್ಜಾಂದೆ ಅವೇ ಬತ್ತಿನ ಸಾದಿಡು. ಎಂಕೊಂಜಿ ಅನುಮಾನ, ಯಾನು ಊರುಗು ಪೋನಗ ರಜೆಟ್ಟು ಆ ಎಕ್ಕಲೆ ಅಂಚಿಂಚಿ ಪೋಯರ ಆವಾಂದೆ ಮಿತ್ತು ಪೋಯಿನ್ನ ಬಂಜಿಗಿಜ್ಜಾಂದೆ ಅತ್ತು ತಿಕ್ಕದು ಬೂರುನ್ನ ಮೋಕೆ ದುರ್ಲೋಡು. ಐಕ್ಕೊಂಜಿ ಮೋಕೆ ಮೋಕೆಲಾ ಕೆರ್ಪುಂಡು ಪಗೆತ್ತ ಲೆಕ್ಕನೆ. ಮಾತ ಎಕ್ಕಲೆ ತೂಯರ ಒಂಜೇ ಲೆಕ್ಕ, ಮೂರಿಲಾ ಅಂಚನೆ. ಎಂಚ ಗೊತ್ತಾಪುನೆ ಉಂದುವೇ ಆ ಎಕ್ಕಲೆಂದು? ಅವು ನರಮನಿಕ ತೆರಿಯಾಂದು. ಐನ ಲೋಕಡುಪ್ಪು ಐನವೇ ಒಂಜಿ ಕ್ರಮ. ಎಕ್ಕಲೆಗುಲ ಏತು ಮೋಕೆ ನರಮಾನಿಳೆನ ಮಿತ್ತು. ಸಾರುಗು ಒಗ್ಗರಣೆ ಪಾಡ್ನಗ ಒಣಸಾದ ಪಾತ್ರೆ ದೆಕ್ಕುನಗ ಬರೋಂದಿತ್ತುನ ಎಕ್ಕಲೆ ಅವು. ಆಂಡ ಇನಿ ಗುರ್ತು ಪತ್ತುನೆ ಎಂಚ? ಸೈತನೆ ಅವೇ ಎಕ್ಕಲೆನ ಅತ್ತು ಬೇತೆನ? ಏಪನೋ ಬರಿಯರುಪ್ಪುನ ಏಪಾಂದ ತೆರಿಯಾಂದನ ಓಳೋ ಉಪ್ಪುನ ಓಳೋಂದು ಗೊತ್ತುಜ್ಜಾಂದಿನ ಕನಟ್ಟು ತೋಜಿನ ಕೈಪತ್ಯರ ಬರಾಂದಿನ ಪೊಣ್ಣು ನೆನಪಾನಗ ಮಗರ ತೆಲಿಕೆ ಬತ್ತಿತ್ತುಂಡು. ಪೊಂಜೋವುಳೆಗು ಎಕ್ಕಲೆ ತೂಂಡ ಪೋಡಿಕೆ ಜಾಸ್ತಿ. ಇತ್ತೆನೆ ಹಿಟ್ಟು ಪಾಡ್ನೆ ಬೋಡ್ಚೆತ್ತ. ಮೋಕೆಗು ಪೋಡಿಕೆದ ಒಂಜಿ ನೆವನ ಇತ್ತುಂಡ ಎಡ್ಡೆತ್ತ. ಇಪ್ಪಾಡ ಬೋಡ್ಚ ದಾಲ ನಿಗಂಟ ಮಲ್ಪೆರಾವಂದೆ ಅಂಚನೆ ಬುಡ್ದು ಪೋದು ಬನ್ನಗ ಈ ಅವಸ್ಥೆ. ಅವು ಮಲ್ತನೆ ಆತ್ಮಹತ್ಯೆನೇ ಅತ್ತ. ಪಂಟನೆ ಏರು ಐಕ್ ಬಂಜಿಗಿಜ್ಜಂದೆ ಸಯ್ಯರ ಏರು ಪಂಡೇರು ಇಪ್ಪೇರ ಮುಲ್ಪ ದಾನೆ ಆತು ಪೋಂಡ ಇಜ್ಜಾಂಡ ಬೇತೆ ಇಲ್ಲ. ಅಂಚಾಂಡ ಅವು ಸೈತನೆ ಮೋಕೆಡ್ದಾದೆ ಅತ್ತ. ದೂರಲ ಕೆರ್ಪುಂಡು ಮೋಕೆನು. ಆನಿ ಸೈತನವು ಕಾರದಡಿಟ್ಟು ತಿಕ್ಕುನವು ಬಾಕಿಲ್ದೆಡೆಟ್ಟು ಅರೆಚ್ಚಿನವು ಆಕದು ದಕ್ಕಿನವು ಇಂದೆತ ಪೈಕಿನೇ ಆದುಪ್ಪುವ. ಐಟೊಂಜಿ ಇಂದೆತ ಮೋಕೆನೇನ? ಅಂಚಾಂಡ ಅವು ಬತ್ತುನ ಕಾತೋಂದಿತ್ತುನ ತೂವೋಂದಿತ್ತುನ ಪಗೆಕ್ಕ ಪೋಯಿ ಬೊಕ್ಕಲ ಪತ್ತಾದ ಏಚನೆ ತೀರಾಂಡ ಐನ ಪಗೆನು. ದಿಂಜ ಮೋಕೆಲ ಪಗೆತ್ತ ಒಂಜಿ ಸುರ್ಪನ ಅತ್ತು ಪಗೆಲ ತೋಜುಂಡ ಮೋಕೆದ ಲೆಕ್ಕ. ಮಾಯ್ಪುಡು ಅಡಿತ್ತು ಪಿದಾಯಿ ಪಾಡಿಯೆ ಐತ ಪುಣ ಇಜ್ಜಾಂಡು ಯಾನು ಬೀಗ ಪಾಡ್ದು ಪಿದಾಡ್ನಾಗ. ಸೊಲ್ಮೆಲು.